ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25-12 22 ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 7 3 2. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಹೋಳಿನ ಆಚರಣೆ ಮಲ್ಪನಿ ಪಂಡ ಶ್ರೇಷ್ಠ ಬೊಕ್ಕ ಪವಿತ್ರಾಪನಿ. ಇನಿ ಬಾಪ್ತಾದ ತನ್ನ ಸರ್ವಶ್ರೇಷ್ಠ ಪಂಡ ಹೋಲಿಯೆಸ್ಟ್ ಜೋಕ್ಲೆನ್ ತೂವೊಂದುಲ್ಲೆರ್. ಮಾತಾ ಜೋಕುಲು ಈ ಬೇಹದ್ದ ಡ್ರಾಮಡು ಅಂಚನೆ ಸೃಷ್ಟಿ ಚಕ್ರಡು ಮಾತೆರ್ದಲ ಶ್ರೇಷ್ಠರು ಅಂಚನೆ ಮಾತೆರ್ದಲ ಹೆಚ್ಚ ಪವಿತ್ರರು ಆದುಲ್ಲೆರ್. ಆದಿರ್ದು ಇಡೆ ಮುಟ್ಟ ಸಂಗಮದ ಸಮಯ ಮುಟ್ಟಲ ತೂಲೆ ನಿಕುಲು ಆತ್ಮೆರ್ದಲ ಏರಾಂಡಲ ಶ್ರೇಷ್ಠ ಆದುಲ್ಲರ. ಏತ್ ನಿಕುಲು ಶ್ರೇಷ್ಠ ಸ್ಥಿತಿನ ಶ್ರೇಷ್ಠ ಪದವಿನ ಪ್ರಾಪ್ತಿ ಮಲ್ಪರು ಆತ್ ಬೇತೆ ವಾ ಆತ್ಮಲ ಸಹ ಧರ್ಮಪಿತಾವಡು ಅತ್ತಂಡ ಮಹಾನ್ ಆತ್ಮಾವಡು ಏರ್ಲ ಈತ್ ಶ್ರೇಷ್ಠ ದುಪ್ಪುಜೇರು. ದಯಪಂಡ ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತನ ಮೂಲಕ ಡೈರೆಕ್ಟ್ ಪಾಲನೆ ವಿದ್ಯೆ ಅಂಚನೆ ಶ್ರೇಷ್ಠ ಜೀವನದ ಶ್ರೀಮತನು ದೆತನುನಂಚಿನ ಆತ್ಮಾದುಲ್ಲರು. ನಿಕ್ಲಿನ ನಿಕುಲು ತೆರಿಯೊಂದರತ್ತೆ ನಿಕಲ್ನ ಅನಾದಿ ಕಾಲನು ತೂಲೆ. ಅನಾದಿ ಕಾಲೊರ್ದು ಪರಂಧಾಮುಡು ಬಾಬನ ಸಮೀಪ ಒಪ್ಪುನಂಚಿನಕ್ಲಾದುಲ್ಲರು. ತಮ್ಮ ಸ್ಥಾನ ನೆನಪುಂಡತ್ತೆ. ಆಯ್ದವರ ಅನಾದಿ ಕಾಲೊಡ್ಲ ಶ್ರೇಷ್ಠರು ನಿಕುಲಾದುಲ್ಲರು. ಕೈತಲ್ ಜೊತೆಗಾರರು ಅಂಚನೆ ಆದಿ ಕಾಲೊಡ್ಲ ಸೃಷ್ಟಿ ಚಕ್ರದ ಸತ್ಯಯುಗ ಕಾಲೊಡು ದೈವಿ ಪದವಿ ಪ್ರಾಪ್ತಿ ಮಲ್ಪುನಂಚಿನ ಆತ್ಮ ಆದುಲ್ಲರು. ದೈವಿ ಆತ್ಮದ ಸಮಯ ಆದಿ ಕಾಲೊಡ್ಲ ಸರ್ವಶ್ರೇಷ್ಠ ಆದಿತ್ತರು. ಅಂಚನೆ ಸಾಕಾರ ಮನುಷ್ಯ ಜೀವನಡು ಸರ್ವಪ್ರಾಪ್ತಿ ಸಂಪನ್ನ ಶ್ರೇಷ್ಠ ಆದಿತ್ತರು. ಶ್ರೇಷ್ಠ ಚಕ್ರುಡು ಈ ದೈವಿ ಪದವಿ ಅರ್ಥಾತ್ ದೇವತಾ ಜೀವನವೇ ಇಂಚಿನಾದುಂಡು. ಮುಲ್ಪ ತನು ಮನ ಧನ ಜನ 4 ಪ್ರಕಾರೊಡ್ಲ ಸರ್ವಪ್ರಾಪ್ತಿಲು ಪ್ರಾಪ್ತಾದುಲ್ಲರು. ತಮ್ಮ ದೈವಿ ಜೀವನ ನೆನಪುಂಡತೆ ಅತ್ತಂಡ ಮರೆತು ಬೋದಿತ್ತರ. ಅನಾದಿ ಕಾಲಲ ಸಹ ನೆನಪು ಬತ್ತಂಡತೆ. ಆದಿಕಾಲ ನೆನಪು ಬತ್ತಂಡೆ ಎಡ್ಡೆ ರೀತಿಡು ನೆನಪು ಮಲ್ಪಲೆ ಐದವರ ರಡ್ಡು ಸಮಯಡು ಶ್ರೇಷ್ಠ ಆದುತ್ತರಲ್ಲೇ ಶ್ರೇಷ್ಠ ಆದುತ್ತರತೆ. ಅಂಡ ಐದು ಬೊಕ್ಕ ಮಧ್ಯಕಾಲುಡು ಬಲೆ ದ್ವಾಪರುಡು ನಿಕುಲು ಆತ್ಮ ಜಡಚಿತ್ರ ತಯಾರು ಮಲ್ಪರು. ಪಂಡ ಪೂಜ್ಯ ಆತ್ಮಾದುಲ್ಲರು. ಪೂಜ್ಯಡ್ಲ ತೂಲೆ ಮಾತೆರ್ದಲ ವಿಧಿಪೂರ್ವಕ ಪೂಜೆ ದೈವಿ ಆತ್ಮದಾದುಂಡು. ನಿಗಲ ಮಾತೆರೆನಲ ಮಂದಿರಳು ತಯಾರಾತುಂಡು. ಡಬಲ್ ವಿದೇಶಿಯರ್ನ ಮಂದಿರ ತಯಾರಾದುಂಡತೆ. ಅತ್ತುಂಡ ಕೇವಲ ಭಾರತವಾಸಿಯರ್ನ ಮಾತ್ರನ ನಿಕಲ್ನ ಆದುಂಡತೆ. ಎಂಚ ದೈವಿ ಆತ್ಮದ ಪೂಜೆ ಆಪುಂಡು ಆ ರೀತಿ ಬೇತೆ ವಾ ಆತ್ಮದ ಪೂಜೆಲ ಆಪುಜಿ. ಒವ್ವೇ ಮಹಾತ್ಮ ಆದಿ ಆದಿನ ಅತ್ತಂಡ ಆದಿದಕ್ಲೇನು ಮಂದಿರಡು ಕುಲ್ಲದು ಬುಡ್ಪೇರೆ. ಆಂಡ ಇಂಚಿನ ಭಾವನೆ ಅಂಚನೆ ವಿಧಿಪೂರ್ವಕ ಪ್ರತಿ ಕರ್ಮದ ಪೂಜೆ ಆವಡ್. ಈ ರೀತಿ ಪೂಜೆಯರೆ ಸಾಧ್ಯ ಇಜ್ಜಿ. ಮಧ್ಯಕಾಲೊಡ್ಲ ನಿಕುಲು ಪೂಜ್ಯ ರೂಪೊಡು ಶ್ರೇಷ್ಠ ಆದಿತ್ತಾರೆ. ಇತ್ತೆ ಅಂತ್ಯೊಡು ಬಲೆ ಇತ್ತೆ ಸಂಗಮಿಗೊಟ್ಲ ಶ್ರೇಷ್ಠಾತಿಶ್ರೇಷ್ಠ ಬ್ರಾಹ್ಮಣ ಆತ್ಮರು ಬ್ರಾಹ್ಮಣ ಸೋ ಪರಿಸ್ಥೆ ಆತ್ಮಾದುಲ್ಲರು. ಐದವರ ಅನಾದಿ ಆದಿ ಮಧ್ಯ ಅಂಚನೆ ಅಂತ್ಯ ಶ್ರೇಷ್ಠ ಆದುಲ್ಲರತ್ತೆ. ಈತ ನಶೆ ಉಂಡೆ ಆತ್ಮಿಕ ನಶೆ ಉಂಡತೆ. ಅಭಿಮಾನತ್ ಆಂಡ ಸ್ವಮಾನವಾದುಂಡು. ಸ್ವಮಾನದ ನಶೆ ಉಂಡು. ಸ್ವ ಅರ್ಥಾತ್ ಆತ್ಮದ ಶ್ರೇಷ್ಠ ಆತ್ಮದ ಆತ್ಮಿಕ ನಶೆ ಉಂಡು. ಇಡೀ ಚಕ್ರೊಡು ಶ್ರೇಷ್ಠರು ಆದುಲ್ಲರು. ಜೊತೆ ಜೊತೆ ಪವಿತ್ರರ್ಲ ಆದುಲ್ಲರು. ಬೇತೆ ಆತ್ಮೇರ್ ಸಹ ಹೋಳಿ ಅರ್ಥಾತ್ ಪವಿತ್ರಾಪಿರು ಆಂಡ ನಿಖಿಲ್ನ ವರ್ತಮಾನ ಸಮಯದ ಪವಿತ್ರತೆ ಅಂಚನೆ ದೇವತಾ ಜೀವನದ ಪವಿತ್ರತೆ ಮಾತೆರ್ದಲ ಶ್ರೇಷ್ಠ ಅಂಚನೆ ಭಿನ್ನವಾದುಂಡು. ಈ ಸಮಯೊಡ್ಲ ಸಂಪೂರ್ಣ ಪವಿತ್ರತೆ ಅರ್ಥಾತ್ ಹೋಳಿ ಆದುಲ್ಲರು. ಸಂಪೂರ್ಣ ಪವಿತ್ರತೆದ ಪರಿಭಾಷೆ ಮಸ್ತ್ ಶ್ರೇಷ್ಠ ಅಂಚನೆ ಸಹಜಲಾದುಂಡು. ಸಂಪೂರ್ಣ ಪವಿತ್ರತೆದ ಅರ್ಥನೇ ಆದುಂಡು. ಸ್ವಪ್ನ ಮಾತ್ರೊಡ್ಲ ಅಪವಿತ್ರತೆ ಮನಸ್ಸುನು ಅಂಚನೆ ಬುದ್ಧಿನು ಟಚ್ ಮಲ್ಪಂದೆಪ್ಪಡು. ಇಂದೆಕ್ಕು ಪನ್ಪೆರು ಸತ್ವವಾಯಿನ ವೈಷ್ಣವರು ಅತಂಡ ಸತ್ಯವಾಯಿನ ವೈಷ್ಣವರು. ಅಪಗ ಬೋಡಾಂಡಲ ನಂಬರ್ ವಾರ್ ಪುರುಷಾರ್ಥಿ ಆದುಲ್ಲರು. ಪಂಡ ಇತ್ತೆ ಬೋಡಾಂಡಲ ನಂಬರ್ ವಾರ್ ಪುರುಷಾರ್ಥ ಆದುಲ್ಲರು. ಅಂಡ ಪುರುಷಾರ್ಥದ ಲಕ್ಷಣ ಸಂಪೂರ್ಣ ಪವಿತ್ರತೆದನೆ ಆದುಂಡು. ಅಂಚನೆ ಸಹಜ ಪವಿತ್ರತೆನು ಧಾರಣೆ ಮಲ್ಪುನಂಚಿನ ಆತ್ಮ ಆದುಲ್ಲರು. ಸಹಜದಾಗ್ ದಯಪಂಡ ಸಾಹಸ ಜೋಕುಲ್ನವು ಅಂಚನೆ ಸಹಯೋಗ ಸರ್ವಶಕ್ತಿವಂತ ಬಾಬನವು ಆಯ್ನೆರ್ದವರ ಕಷ್ಟ ಅತ್ತಂಡ ಅಸಂಭವ ಅವು ಸಹ ಸಂಭವ ಬುಡ್ಪುನು. ಅಂಚನೆ ನಂಬರ್ ವಾರ್ ಆವಂದುಲ್ಲರು. ಹೋಳಿ ಅರ್ಥಾತ್ ಪವಿತ್ರತೆದ ಶ್ರೇಷ್ಠ ಸ್ಥಿತಿದ ಅನುಭವ ನಿಕುಲು ಬ್ರಾಹ್ಮಣ ಆತ್ಮೆರೆಗುಂಡು. ಸಹಜ ಆದುಂಡೆ ಅತ್ ಕಷ್ಟ ಆಪುಂಡೆ. ಸಂಪೂರ್ಣ ಪವಿತ್ರತೆ ಕಠಿಣನೆ ಅತ್ ಸಹಜನೆ. ಕೆಲವೊಂಜಿ ಕಠಿಣ ಕೆಲವೊಂಜಿ ಸಹಜ ಸಂಪೂರ್ಣ ವಡಾಪುಂಡು. ಇಂದುವೇ ಲಕ್ಷ್ಯ ಉಂಡತೆ. ಲಕ್ಷ್ಯವಂತೂ ಶ್ರೇಷ್ಠ ಆದುಂಡು. ಲಕ್ಷಣೆ ಸಡಿಲವಾದುಂಡು ಪರವಾಗ್ತಿಜ್ಜಿ ಮಾತಾ ನಡಪುಂಡು. ಈ ರೀತಿ ಉಪ್ಪೆರೆ ಬಲ್ಲಿ ಇತ್ತೆಂತು ಯೋಚನೆ ಮಲ್ಪುಜೆರತ್ತ. ಒಂತೆ ಒಂತೆ ಅಂತೂ ಅದೇ ಆಪುಂಡತೆ. ಇತ್ತೆಂತೂ ಯೋಚನೆ ಮಲ್ಪುಜೆರತ್ತ. ಒಂತೆ ಅಂಡಲ ನಡತದೇ ನಡಪುದು. ಚಲಾವಣೆ ಮಲ್ತು ಬುಡ್ಲಿ. ಏರಿಗೆ ಎಂಚಿನ ತೆರಿಯುಂಡು. ಏರು ಮನಸ್ಸಿನಂತೂ ತೂಪುಜೇರು. ಕರ್ಮಡಂತೂ ಬರ್ಪುಜೆರತ್ತೆ. ಆಂಡ ಮನಸ್ಸುದ ವೈಬ್ರೇಷನ್ ಸಹ ಮುಚ್ಚರೆ ಸಾಧ್ಯ. ನಡಪುನರೇನು ಬಾಪ್ತಾದರು ಎಡ್ಡೆ ತೆರಿಯೊಂದೇರು. ಈ ರೀತಿ ಔಟ್ ಅತನ ಬಹಿರಂಗ ಅದು ಪನ್ಪುಜೇರು. ಇಜ್ಜಿಂದಿತ್ತಂಡ ಪುದರ್ ಪುದರ್ಲ ಔಟ್ ಮಲ್ಪೊಲಿ. ಅಂಡ ಇತ್ತೆ ಮಲ್ಪುಜೇರು. ನಡಪುನಕುಲು ಸ್ವಯಂ ನಡತೊಂದು ನಡತೊಂದು ತ್ರೇತ ಮುಟ್ಟ ಮುಟ್ಟುದು ಉಡುಪೇರು. ಅಂಡ ಲಕ್ಷ್ಮಿ ಮಾತೆರನೆಲ್ಲ ಸಂಪೂರ್ಣ ಪವಿತ್ರತೆ ಅದುಂಡು. ಇಡೀ ಚಕ್ರೋಡು ತೂಲೆ ಕೇವಲ ದೈವಿ ಆತ್ಮೆರೆ ಏರ್ನ ಶರೀರಲ ಸಹ ಪವಿತ್ರವಾದುಂಡು. ಅಕುಲು ಆತ್ಮ ಪವಿತ್ರವಾದುಳ್ಳೇರು. ಬೇತೆ ಏರ್ ಮಾತ ಬತ್ತೆರು ಆತ್ಮ ಪವಿತ್ರ ಅದು ಬುಡ್ನಲ ಸಹ ಶರೀರ ಪವಿತ್ರ ಇಜ್ಜಿ. ನಿಕುಲು ಆತ್ಮ ಬ್ರಾಹ್ಮಣ ಜೀವನೋಡು ಈ ರೀತಿ ಪವಿತ್ರ ಆದುಲ್ಲರು. ಒಯ್ದು ಶರೀರಲ ಪ್ರಕೃತಿಲ ಪವಿತ್ರ ಮಲ್ತದು ಬುಡ್ಪಾರು ಆಯ್ನೆರ್ದವರ ಶರೀರಲ ಪವಿತ್ರವಾದುಂಡು ಬೊಕ್ಕ ಆತ್ಮಲ ಪವಿತ್ರವಾದುಂಡು. ಅಂಡ ವಾ ಆತ್ಮ ಆತ್ಮ ಶರೀರ ಅಂಚನೆ ಪವಿತ್ರ ರಡ್ಡು ಪವಿತ್ರ ಆದುಪ್ಪುನು. ಅಕ್ಲೆನು ತೂದಿತ್ತಾರ ಆ ಆತ್ಮ ಓಲುಲ್ಲೇರು. ಆ ಆತ್ಮಲು ನಿಕುಲೇ ಆದುಲ್ಲರು. ನಿಕುಲು ಮಾತೆರ್ಲ ಆದುಲ್ಲರ ಅತ್ತು ಕೆಲವರೇ ಆದುಲ್ಲರ. ಪಕ್ಕ ಉಂಡತೆ ಎಂಕುಲೇ ಆದುಲ್ಲ ಎಂಕುಲೇ ಆದುಲ್ಲ. I highest ಸಹ ಅಂಚನೆ ಹೋಲಿಯೆಸ್ಟ್ ಸಹ ನಿಕುಲೇ ಆದುಲ್ಲರು. ಪಂಡ ಈತ್ ಪವಿತ್ರರು ಪ್ರಪಂಚಡು ಬೇತೆ ಏರ್ಲೆಜ್ಜೆರು. ನಮ ಕುಡ ಆ ಪವಿತ್ರತೆನು ಕುಡ ಧಾರಣೆ ಮಲ್ತೊಂದುಲ್ಲ ಈ ಸಂಗಮೆಗೊಟ್ಟು. ರಡ್ಡುಲ ಆದುಲ್ಲರತ್ತೆ ಎಂಚ ಆದುಲ್ಲರು. ಮಸ್ತ್ ಅಲೌಕಿಕ ಆತ್ಮಿಕ ಹೋಲಿ ಆಚರಣೆ ಮಲ್ಪುನೆಡ್ದವರ ಹೋಲಿ ಆದ್ ಬುಡ್ತಾರೆ. ವಾ ಹೋಲಿ ಆದುಲ್ಲರು ಒಯ್ದು ಹೋಲಿಯೆಸ್ಟ್ ಸಹ ಆದುಲ್ಲರು ಅಂಚನೆ ಹೈಯೆಸ್ಟ್ ಸಹ ಆದುಲ್ಲರು ಪಂಡ ಪವಿತ್ರತೆ ಒಯ್ದು ಆದುಲ್ಲರು ಎಂದು ಬಾಬಾ ಕೇಂದ್ರದಲ್ಲಿ. ಮಾತೆಡ್ದಲ ಎಡ್ಡೆ ಶೃಂಗಾರ ಓವಾದುಂಡು ಮಾತೆಡ್ದಲ ಅವಿನಾಶಿ ರಂಗು ಆದುಂಡು ಪಂಡ ಶೃಂಗಾರನೆ ಆದುಂಡು ಅವಿನಾಶಿ ಅಳಿಯಂದಿನಂಚಿನ ರಂಗು ಆದುಂಡು. ಬಾಬನ ಸಂಘದ ರಂಗು ಎಂಚ ಸಂಘ ಉಂಡೋ ಅವೇ ರೀತಿ ರಂಗು ಏರುಂಡು. ನಿಕಲಿಗೆ ಏರ್ನ ರಂಗು ಏರಿದುಂಡು ಬಾಬನ ರಂಗತ್ತೆ ಆಯ್ದವರ ಬಾಬನ ಸಂಘ ಸಂಘದ ರಂಗು ಏತ್ ಪಕ್ಕ ಏರುಂಡೋ ಆತೇ ಹೋಲಿ ಪಂಡ ಆತೇ ಪವಿತ್ರ ಆದು ಉಡ್ಪಾರು ಸಂಪೂರ್ಣ ಪವಿತ್ರ ಆದು ಉಡ್ಪಾರು. ಸಂಘದ ರಂಗಂತೂ ಸಹಜವಾದುಂಡತ್ತೆ ಸಂಗೊಡುಪ್ಪುಳೆ ರಂಗು ಸ್ವತಃ ಅದು ಏರಿದು ಬಿಡ್ಪುಂಡು. ಪರಿಶ್ರಮ ಮಲ್ಪುನ ಅವಶ್ಯಕತೆಲ ಇಜ್ಜಿ ಸಂಗಮುಡುಪ್ಪುನಿ ಬರ್ಪುಂಡತ್ತೆ. ಡಬಲ್ ವಿದೇಶಿಯರಿಗೆ ಒರಿಯಾದುಲ್ಲರು ಒಂಟಿತನ ಅನುಭವ ಮಲ್ಪುನಿ ಬೇಗ ಬರ್ಪುಂಡು ಅಪಗಪಗ ಕಂಪ್ಲೇಂಟ್ ಬರಂದೊಪ್ಪುಂಡೆ. ಯಾನು ಏನಾನು ಅಲೋನ್ ಪಂಡ ಯಾನು ಏನಾನು ಒರಿಯೇ ಅನುಭವ ಮಲ್ತೊಂದುಲ್ಲೆ they ಒಂಟಿ ಆದುಲ್ಲರು they ಒಂಟಿ ಅನ್ ಒಂಟಿಯಿಂದ ನೆನಪರು ಅಭ್ಯಾಸವಾದುಂಡು ಐನರ್ದವರ ಬ್ರಾಹ್ಮಣ ಆತ್ಮದ ಒಂಜಿ ಸೆಕೆಂಡ್ ಸಹ ಒಂಟಿಯಾಯರೆ ಸಾಧ್ಯ ಸಾಧ್ಯನೇ ಒಪ್ಪೆರೆ ಬಲ್ಲಿ. ಆಂಡ ಇತ್ತದು ಬುಡ್ಪ ಬಾಪ್ದಾದರು ಸ್ವಯಂ ತನ್ನ ಜೊತೆಗಾರ ಅದು ಮಲ್ತದು ಬುಡ್ತೇರು. ಕುಡ ಒಂಟಿಯರೆ ಎಂಚ ಸಾಧ್ಯ. ಕೆಲವು ಜೋಕುಲು ಪನ್ಪಿರು ಬಾಬನ ಜೊತೆಗಾರ ಅಂತೂ ಮಲ್ತೊಂತ ಆಂಡ ಸದಾ ಜೊತೆ ಪೂಜ ದಾಗ್ ಕಂಪೇನಿಯನ್ನು ಮಲ್ತೊಂಡರು ಇಂದು ಅಂತೂ ಸರಿಯಾದುಂಡು ಮಾತೆರೆಗಳ ಕೇನುಂಡು ನಿಖಲ್ನ ಕಂಪೇನಿಯನ್ ಏರಾದುಲ್ಲೇರು ಪಂಡು ಬಾಬಾ ಪಂದೇ ಪಣ್ಪೇರು. ಬಾಬಾ ತುಯಿರು ಕೇವಲ ಕಂಪೇನಿಯನ್ನು ಮಲ್ತೊನುನ್ನೆರ್ದವರ ಕೇವಲ ನಡಪುಜಿ ಸಾರಿ ಕೆಲಸ ನಡಪುಜಿ ಕೆಲವೊಂದು ಸಾರಿ ಒಂಟಿ ಅದು ಬುಡ್ಪಾರು. ಇತ್ತೆ ಕುಡ ವಾ ಯುಕ್ತಿನ ನಿಖಲ್ನಾದು ಮಲ್ತೊನವರು ಕಂಪೇನಿಯನ್ನು ಮಲ್ತೊಂಡರು ಆಂಡ ಕಂಬೈಂಡ್ ಆದಿಜ್ಜರು ಕಂಬೈಂಡ್ ಸ್ವರೂಪ ಏಪಲ ಬೇತೆ ಅದು ಪೂಜಿ ಕಂಪೇನಿಯಂದು ಕೆಲವೊಂದು ಸಾರಿ ಫ್ರೆಂಡ್ ನಕಲ್ಡ ಅಥವಾ ದೋಸ್ತಿ ಅಲ್ಲಡ ಲಡೈಲ ಸಹ ಅದು ಬಿಡ್ಪುನು ಐನಿಡ್ದವರ ಬೇತೆ ಅದು ಪೋಪಾರು. ಕೆಲವೊಂದು ಸಾರಿ ಇಂಚಿನ ಪಾತೆರ ಅದು ಪೋಪುಂಡು ಪಂಡ ಬಾಬರ್ದು ಬೇತೆ ಅದು ಒಂಟಿ ಅದು ಬಿಡ್ಪಾರು. ಕಂಪೇನಿಯನ್ ಅಂತೂ ಮಲ್ತೊಂದರು ಆಂಡ ಕಂಪೇನಿಯನ್ ಎನ್ನ ಕಂಬೈಂಡ್ ರೂಪಡು ಅನುಭವ ಮಲ್ಪುಲೆ ಅಪಗ ಬೇತೆಯರು ಸಾಧ್ಯ ಇಜ್ಜಿ. ನಮ್ಮ ಕಂಬೈಂಡ್ ರೂಪನು ಬೇತೆ ಮಲ್ಪೆರೆ ಏರಿಡ್ದಲ ಸಾಧ್ಯ ಇಜ್ಜಿ. ಇಂಚಿನ ಅನುಭವನು ಕೂಡ ಕೂಡ ಸ್ಮೃತಿಟ್ ಕಣತದ ಸ್ಮೃತಿ ಸ್ವರೂಪ ಅದು ಬಿಡ್ಲಿ ಕೂಡ ಕೂಡ ಚೆಕ್ ಮಲ್ತೊಂಡರಡ ಕಂಬೈಂಡ್ ಆದುಲ್ಲೇನೆ ಅತ್ತಂಡ ಬರಿಕ್ ಬತ್ತದೇನೆ. ಏತ್ ಕಂಬೈಂಡ್ ರೂಪದ ಅನುಭವನು ಹೆಚ್ಚೊಂದು ಪೋಪಾರು ಆತು ಬ್ರಾಹ್ಮಣ ಜೀವನ ಮಸ್ತ್ ಪ್ರಿಯ ಮನೋರಂಜಕ ಜೀವನ ಅನುಭವನು. ಐನೆಡ್ದವರ ಇಂಚಿನ ಹೋಲಿ ಆಚರಣೆ ಮಲ್ಪೆರೆ ಬೈದರು ಅತ್ತೆ ಅತ್ತಂಡ ಕೇವಲ ರಂಗದ ಹೋಲಿ ಆಚರಣೆ ಮಲ್ಪರು ಆಚರಣೆ ಮಲ್ತದು ಪನ್ಪರ ಹೋಲಿ ಆದು ಪೋಂಡು ಪಂದು. ನಮ್ಮ ಈ ದೈವ ರಾಜ್ಯ ನೆನಪುಪ್ಪಾಡು ಸಂಘದ ಅದನ್ನ ಸದೈವ ನೆನಪುಪ್ಪಾಡು. ಸಂಘದ ರಂಗದ ಹೋಳಿರ್ದು ಹೋಳಿಯಷ್ಟು ಅಂಚೆನೆ ಹೈಯೆಸ್ಟ್ ಸಹಜವಾದ ಬುಡುಪಾರು. ಕಷ್ಟಜ್ಜಿ ಸಹಜವಾದುಂಡು ಪರಮಾತ್ಮ ಸಂಘ ಏಪಲ ಕಷ್ಟದ ಅನುಭವ ಮಲ್ಪುಜಿ. ಬಾಪ್ತಾದರಿಗಳ ಜೋಕುಲ ಪರಿಶ್ರಮ ಅತ್ತಂಡ ಕಷ್ಟ ಅನುಭವ ಮಲ್ಪುನಿ ಲಾಯ್ಕ್ ಆಪುಜಿ ಎಡ್ಡೆ ಆಪುಜಿ. ಮಾಸ್ಟರ್ ಸರ್ವಶಕ್ತಿವಂತ ಅಂಚನೆ ಸರ್ವಶಕ್ತಿವಂತನ ಕಂಬೈಂಡ್ ರೂಪ ಬೊಕ್ಕ ಕಷ್ಟ ಪಂಡ್ದು ಪಂಡ್ರೆ ಹೆಚ್ಚ ಸಾಧ್ಯ. ಅವಶ್ಯವಾದ ಒವ್ವೋ ಜೋಕುಲಟಿಗೆ ಅತ್ತಂಡ ಆಲಸ್ಯ ಅತ್ತಂಡ ಪರಾತ್ ಪಾಸ್ ಜೀವನದ ಸಂಸ್ಕಾರ ಇಮರ್ಜ್ ಆಪುಂಡು ಅಂಚಾದ್ ಕಷ್ಟ ಆಪುಂಡು ಏಪ ಮರುಜೀವ ಆದ್ ಬುಡ್ಪರ್ ಅಪಗ ಪರತ್ ಸಂಸ್ಕಾರದ ಮೃತ್ಯು ಅತನ ಸಾವು ಆದ್ ಪೋಪುಂಡು ಪರತ್ ಸಂಸ್ಕಾರ ಇಮರ್ಜ್ ಆಯೆರೆ ಸಾಧ್ಯ ಇಜ್ಜಿ ಬಿಲ್ಕುಲ್ ಮರೆತು ಬಿಡಿ ಇಂದು ಮಾತ ಪರತ್ ಜನ್ಮದಾದುಂಡು ಬ್ರಾಹ್ಮಣ ಜೀವನದತ್ತು ಏಪ ಪರತ್ ಜನ್ಮ ಸಮಾಪ್ತಿಯಾಂಡ್ ಪೊಸ ಜನ್ಮ ಧಾರಣೆ ಮಲ್ತಾರ್ ಪೊಸ ಜನ್ಮ ಪೊಸ ಸಂಸ್ಕಾರ ಒಪ್ಪುಂಡು ಒಂಜಿ ವೇಳೆ ಮಾಯೆ ಪರತ್ ಸಂಸ್ಕಾರನು ಇಮರ್ಜ್ ಮಲ್ತಾರಡ ಯೋಚನೆ ಮಲ್ಪಲೆ ಒಂಜಿ ವೇಳೆ ಬೇತೆಕಲ್ನ ವಸ್ತುನು ಏರಾಂಡಲ ದೇತೊಂದು ಬತ್ತು ಕೊರಿಯರ್ಡ ನಿಕುಲು ಎಂಚಿನ ಮಲ್ಪರ್ ದೀವಣವರ ಸ್ವೀಕಾರ ಮಲ್ಪರ ಯೋಚನೆ ಮಲ್ಪರತ್ತ ಇಂದು ನಮ್ಮ ವಸ್ತು ಅತ್ತು ಇಂದು ಬೇತೆಕಲ್ನ ವಸ್ತು ಯಾನ್ ದ್ಯಾಗ್ ದೇತೊನಡು ಒಂಜಿ ವೇಳೆ ಮಾಯೆ ಪರತ್ ಜನ್ಮದ ಸಂಸ್ಕಾರ ಇಮರ್ಜ್ ಮಲ್ಪನ ರೂಪಡು ಬರ್ಪುಂಡು ಪಂಡ ನಿಕಲ್ನ ವಸ್ತು ಅಂತೂ ಬತ್ತಿಜತ್ತ ಯೋಚನೆ ಮಲ್ಪಲೆ ಇಂದು ಎನ್ನ ವಸ್ತು ಅತ್ತು ಇಂದು ಬೇತೆಕಲ್ನ ವಸ್ತು ಆದುಂಡು ಬೇತೆಕಲ್ನ ವಸ್ತುನು ಸಂಕಲ್ಪೊಡ್ಲ ನಿಕಲ್ನ ಪಂದು ದೇತೊನಚ್ಚಿ ಅತ್ತಂಡ ಅವು ಎನ್ನ ಪಂಡದು ನೆನಪೆರೆ ಸಾಧ್ಯ ಉಂಡು ಯೋಚನೆ ಮಲ್ಪಲೆ ಬೇತೆಕಲ್ನ ವಸ್ತು ಅವಶ್ಯವಾದ ಮೋಸ ಮಲ್ಪುಂಡು ದುಃಖ ಕೊರ್ಪುಂಡು ಯೋಚನೆ ಮಲ್ಪಲೆ ಅವೇ ಸೆಕೆಂಡ್ ಬೇತೆಕಲ್ನ ವಸ್ತುನು ಬುರ್ದು ಬಿಡ್ಲಿ ದಕ್ಕದು ಬಿಡ್ಲಿ ಪಂಡ ಬುದ್ಧಿರ್ದು ದೆತ್ತದು ಪಾಡ್ಲಿ ಬೇತೆಕಲ್ನ ವಸ್ತುನು ತನ್ನ ಬುದ್ಧಿನ ದೀವನೊರ್ಚಿ ಅಕಲ್ನ ವಸ್ತು ದಯಗ ಆಶೆ ಮಲ್ಪರು ಇಜ್ಜಿ ಪಂಡಿತ್ತಂಡ ಬೇಜಾರ ಮಲ್ತೊಂದುಪ್ಪರು ಸದಾ ಈ ಯೋಚನೆ ಮಲ್ಪಲೆ ಬ್ರಾಹ್ಮಣ ಜೀವನೊಡ್ಲು ಬಾಬಾ ಎಂಚಿನ ಕೊರಿಯರು ಬ್ರಾಹ್ಮಣ ಜೀವನ ಅರ್ಥಾತ್ ಎನ್ನ ನಿಜ ಸ್ವಭಾವ ಸಂಸ್ಕಾರ ವೃತ್ತಿ ದೃಷ್ಟಿ ಸ್ಮೃತಿ ದಾದಾದುಂಡು ಇಂದು ನಿಜವಾದುಂಡತೆ ಅವು ಬೇತೆಕಲ್ನ ಆದುಂಡು ಬೇತೆಕಲ್ನ ವಸ್ತು ಎಡ್ಡೆಯಾದ ಎಡ್ಡೆಯಾದ ಉಪ್ಪುಂಡು ಅತ್ತು ನಿಕಲ್ನ ವಸ್ತು ಎಡ್ಡೆಯಾದ ಉಪ್ಪುಂಡು ಇಂದು ರಾವಣನ ಮಾಲಾದುಂಡು ಅಂಚನೆ ಇಂದು ಬಾಬನ ಮಾಲಾದುಂಡು ಓ ಎಡ್ಡೆ ಆಪುಂಡು ಕೆಲವೊಂದು ಸಾರಿ ತಪ್ಪಾದಲ ಸಂಸ್ಕಾರೊಡ್ಲ ಕನವಚ್ಚು ಎಂಚಿನ ಮಲ್ಪುನಿ ಎನ್ನ ಸ್ವಭಾವನೆ ಇಂಚೊಂಡು ಎನ್ನ ಸಂಸ್ಕರಣೆ ಇಂಚೊಂಡು ಎಂಚಿನ ಮಲ್ಪುನಿ ಸಂಸ್ಕಾರನು ಮುಗಿತು ಬಿಡೋಡು ಅತ್ತಂಡ ಒಚ್ಚಿದು ಬಿಡೋಡು ಮಸ್ತ್ ಕಷ್ಟ ಆಪುಂಡೆ ನಿಕಲ್ನವು ಇಜ್ಜೆ ಇಜ್ಜಿ ಎನ್ನ ಪಂದ್ ದ್ಯಾಗ್ ಪನ್ಪರ್ ಎನ್ನ ಇಜ್ಜೆ ಇಜ್ಜಿ ರಾವಣನ ವಸ್ತುನು ಎನ್ನ ಪನ್ಪರ್ ಎನ್ನಾದ ಮಲ್ತೊಂದುಲ್ಲರತ್ತೆ ಅಪಗಲೆ ಆ ಸಂಸ್ಕಾರ ತೆರಿಯುಂಡು ಮೊಕುಲು ಎನ್ನ ಸ್ವಂತ ಮಲ್ತೊಂದಿರು ಇತ್ತೆ ಎಡ್ಡೆ ಮೊಕಲ್ನ ಖಾತರಿ ಮಲ್ಪೆ ನಿಜ ಸಂಸ್ಕಾರ ನಿಜ ಸ್ವಭಾವನು ಇಮರ್ಜಿ ಮಲ್ಪಲೆ ಅಪಗ ಅವು ಸ್ವತಃವಾದ ಇಮರ್ಜಿ ಆದ ಬಿಡ್ಕೊಂಡು ತೆರಿಂಡೆ ಇಂಚಿನ ಮಲ್ಪೊಡು ಆಯ್ದವರ ಈ ರೀತಿ ಹೋಳಿನ ಆಚರಣೆ ಮಲ್ಪರೆ ಬೈದರತ್ತೆ ಅಕುಲು ಒಂಜಿ ದಿನ ಪನ್ಪೆರು ಹೋಲಿ ಆದುಂಡು ರಡ್ಡನೇ ದಿನ ಪನ್ಪೆರು ಹೋಲಿ ಆದು ಪೋಂಡು ಅಂಚಿನ ನಿಕುಲು ಎಂಚಿನ ಮಲ್ಪರು ನಿಕುಲು ಪನ್ಪರು ಎಂಕುಲು ಸದಾ ರಂಗ ಸಂಘದ ರಂಗಡು ಹೋಳಿನ ಆಚರಣೆ ಮಲ್ತೊಂದುಲ್ಲ ಅಂಚನೆ ಹೋಲಿ ಆದು ಪೋಂಡು ಹೋಳಿನ ಆಚರಣೆ ಮಲ್ತೊಂದು ಮಲ್ತೊಂದು ಹೋಲಿ ಆದು ಬುಡ್ಂಡು ಹೋಳಿನ ಆಚರಣೆ ಮಲ್ಪಲೆ ಬುಡ್ನ ಅತ್ತಂಡ ಹೋಳಿನ ಆಚರಣೆ ಮಲ್ಪೊಡೆ ಏ ಪೊರ್ದು ಬ್ರಾಹ್ಮಣ ಆದುಲ್ಲರು ಅಪಗೊಡ್ದೆ ಹೋಳಿನ ಆಚರಣೆ ಮಲ್ತೊಂದುಲ್ಲರು ದೇಪಂಡ ಸಂಗಮಿಗತ ಸಮಯನೇ ಸದಾ ಉತ್ಸಾಹದ ಸಮಯವಾದುಂಡು ಪ್ರಪಂಚದಕುಲು ಎಕ್ಸ್ಟ್ರಾ ಖರ್ಚಿನ ಮಲ್ತದು ಮೋಜಿನು ಮಲ್ಪೇರು ಅಂಡ ನಿಕುಲು ಸದಾ ಪ್ರತಿ ಸೆಕೆಂಡ್ ಮೋಜಿನು ಆಚರಣೆ ಮಲ್ಪನಕುಲು ಆದುಲ್ಲರು ಪ್ರತಿ ಸೆಕೆಂಡ್ ನಲ್ತೊಂದು ಉಪ್ಪರು ಸದಾ ಖುಷಿಟ್ಟು ನಲ್ತೊಂದು ಉಪ್ಪರೋ ಅತ್ತು ಸಾಂಸ್ಕೃತಿಕ ಪ್ರೋಗ್ರಾಮ್ ಆಪುಂಡು ಪಂಡ ಇತ್ತೆ ನಲಿಪರೋ ಸದಾ ನಲ್ತೊಂದು ಉಪ್ಪೇರು ಸದಾ ಬಾಬನ ಮಹಿಮೆ ಅಂಚನೆ ತನ್ನ ಪ್ರಾಪ್ತಿದ ಗೀತೆನು ಪನ್ಪರ್ ಮಾತೆರೆಗ್ಲ ಪನ್ರೆ ಬರ್ಪುಂಡತ್ತೆ ಮಾತೆರ್ಲ ಪನ್ರೆ ಸಾಧ್ಯ ಉಂಟು ಮಾತೆರ್ಲ ನಲ್ತೊಂದು ಪೊಲಿ ಸದಾ ನಲಿಪುನೆಟ್ಟು ಪನ್ಪುನೆಟ್ಟು ಕಷ್ಟ ಉಂಡೆ ಸಹಜವಾದ ಉಂಡತ್ತೆ ಅಂಚನೆ ಸಹಜ ಅನುಭವ ಮಲ್ತೊಂದು ಸಂಪನ್ನ ಅವಡಾಪುಂಡು ಮಾತೆರೆಗ್ಲ ಈ ರೀತಿ ಯೋಚನೆ ಮಲ್ಪೊಚ್ಚಿ ಗೊತ್ತಿಜ್ಜಿ ಎಂಕುಲು ಸಂಪನ್ನ ಆದುನೋ ಆದುಲ್ಲನೋ ಇಜ್ಜೋ ಈ ಬಲಹೀನ ಸಂಕಲ್ಪ ಏಪಲ ಬರ್ರೆ ಬುಡೊಚ್ಚಿ. ಸದಾ ಇಂದೇನೇ ಯೋಚನೆ ಮಲ್ಪುಲೆ. ಮಸ್ತ್ ಸರಿ ಯಾನೆ ಆದುಲ್ಲೆ ಅಂಚನೆ ಯಾನೆ ಆವಡು ಎಡ್ಡೆ ವಿಷಯ. ನಾಲ್ ಕಡೆತ ಸದಾ ಪರಮಾತ್ಮ ಸಂಘದ ರಂಗಡ್ ಹೋಲಿ ಆಚರಣೆ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಲಿಗ್, ಸೃಷ್ಟಿ ಚಕ್ರೋಡು ಸದಾ ಹೈಯೆಸ್ಟ್ ಪಾತ್ರನ ಅಭಿನಯ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಲಿಗ್, ಸರ್ವ ಆತ್ಮರ್ದಲ ಶ್ರೇಷ್ಠ ಹೋಲಿಯೆಸ್ಟ್ ಆತ್ಮಲಿಗ್, ಸದಾ ಕಂಬೈಂಡ್ ಉಪ್ಪುನಂಚಿನ ಪದಮ ಪದಮ ಭಾಗ್ಯವಂತ ಆತ್ಮಲಿಗ್, ಸದಾ ಮಾತೆರ್ನಲ ಕಷ್ಟನು ಸಹ ಸಹಜ ಮಲ್ಪುನಂಚಿನ ಬ್ರಾಹ್ಮಣ ಆತ್ಮಲಿಗ್, ಸದಾ ಪೊಸ ಜನ್ಮದ ಪೊಸ ಸ್ವಭಾವ ಸಂಸ್ಕಾರ ಪೊಸ ಉಮ್ಮಂಗ ಅಂಚನೆ ಉತ್ಸಾಹಡುಪ್ಪುನಂಚಿನ ರಾಪುನ ಕಳೆತ ಅನುಭವಿ ಆತ್ಮಲಿಗ್ ಬಾಪ್ದಾದೆರ್ನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಅಂಚನೆ ಬಾಪ್ದಾದೆರೆಗ್ಲ ನಮ್ಮ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ದಾದಿ ಜಾನಕಿನ ಜೊತೆ ಭೇಟಿ ಎಡ್ಡೆ ನಡತೊಂದತ್ತೆ. ರಥನು ನಡಪೋಣ ವಿಧಿ ಬತ್ತದು ಬರ್ತುಂಡು. ದಾದಿನ ಸರಿಯಾದ ಉಪ್ಪುನೇನು ತೂದು ಖುಷಿಯಾದ ಬಿಡ್ಪೇರು. ಶರೀರದ ನಾಲೆಜ್ ಫುಲ್ ಆತ್ಮದ ನಾಲೆಜ್ ಫುಲ್ ಆದ ಬಿಡ್ತೇರು. ಪಿರವದ ಲೆಕ್ಕಾಚಾರನು ಚುಕ್ತ ಮಲ್ಪಡಾಪುಂಡತ್ತೆ. ಆಂಡ ನಾಲೆಜ್ ಫುಲ್ ಆಪುನೇರ್ದವರ ಸಹಜವಾದ ಚುಕ್ತಾಪುನು ವಿಧಿ ಬತ್ತದು ಬಿಡ್ತುನತ್ತೆ. ನಡಪುಣಿ ಅಂಚನೆ ನಡಪವಣಿ ರಡ್ಡುಲ ವಿಧಿ ಬತ್ತದು ಬಿಡ್ತುನು. ಆಂಡಲ ಸಹ ಸೇವೆದ ಬಲ ಆಶೀರ್ವಾದದ ಕೆಲಸ ಮಲ್ತೊಂದುಂಡು. ಈ ಆಶೀರ್ವಾದನೆ ಔಷಧಿದ ಕೆಲಸ ಮಲ್ತೊಂದುಂಡು. ಸೇವೆದ ಉಮ್ಮಂಗ ಬರ್ಪುಂಡತ್ತೆ. ಬೇಗ ಬೇಗ ತಯಾರಾದ ಬುಡೋಡು. ಆಯ್ನೆರ್ದವರ ಮಿತ್ತು ಸೇವೆ ಮಲ್ಪುಲೆ. ವಾ ಉಮ್ಮಂಗ ಬರ್ಪುಂಡೋ ಆ ಉಮ್ಮಂಗ ಸೂಜಿಡ್ದು ಮುಲ್ಲಾದ ಬುಡ್ಪುನು. ಎಡ್ಡೆ ವಿಷಯ. ಆಂಡಲ ಸಾಹಸ ಎಡ್ಡೆ ದೀವನ್ಲೆ. ನಿಮಿತ್ತ ಆತ್ಮಲೆನ್ನು ತೂದು ಖುಷಿ ಮಲ್ಪರತ್ತೆ. ಇತ್ತೆ ಅವ್ಯಕ್ತ ವರ್ಷಡು ಪ್ರತಿ ಒರಿ ಒವ್ವಾಂಡಲ ಕಮಾಲ್ ಮಲ್ತು ತೊಜ್ಪಲೆ. ಸೇವೆಡ್ ಕಮಾಲ್ ಆವೊಂದುಂಡು. ಅವು ಅಂತೂ ಆವಡೆ ಆಪುಂಡು. ಆಂಡ ಪರ್ಸನಲ್ ಪುರುಷಾರ್ಥಡು ಇಂಚಿನ ಕಮಾಲ್ ತೊಜ್ಪಲೆ. ಒಯಿನ್ ತೂಪುನಕುಲು ಪನಡು ಅತ್ತಂಡ ಕಮಾಲ್ ಆದುಂಡು. ಬೇತೆಕ್ಲ್ನ ಬಾಯಿರ್ದ್ ಬರಡು ಕಮಾಲ್ ಆದುಂಡು. ಕೇವಲ ಹಿತ್ತೆತ್ ಇಂಚತ್ ನಡತೊಂದುಲ್ಲ ಸಾಗಿಸಾವೊಂದುಲ್ಲ. ಆಂಡ ಅದ್ಭುತ ಇಂಚಿನೇನು ಮಲ್ಪರು. ಅದ್ಭುತ ಐಕ್ ಪನ್ಪೆರ್ ಒವು ಅಸಂಭವನು ಸಂಭವವಾದ ಮಲ್ತು ತೊಜ್ಪವೆರು. ಪರಿಶ್ರಮನು ಸಹಜ ಮಲ್ತು ತೊಜ್ಪವಾಡು. ಏರ್ನ ಸ್ವಪ್ನೋಡ್ಲ ಇಜ್ಜಂಡು ಈ ಪಾತೆರನು ಸಾಕಾರಡು ಮಲ್ತು ತೊಜ್ಪದೇರು. ಇಂದೆಕ್ ಪನ್ಪೆರ್ ಅದ್ಭುತ ಸಮಯ ಪ್ರಮಾಣ. ಅದ್ಭುತಲು ಆವಡೆ ಆಪುನು. ಅವು ಬೇತೆ ಪಾತೆರ ಆದುಂಡು. ಅವು ಅಂತೂ ಆವಡೆ ಅಂಚನೆ ಬುಡ್ಂಡ ಐತ ಸ್ವಯಂದ ಅಟೆನ್ಷನ್ ಇಂಚಿನ ಒವ್ವಾಂಡಲ ಅದ್ಭುತ ಮಲ್ತು ತೊಜ್ಪಲೆ. ಬ್ರಹ್ಮ ಬಾಬನ 25 ವರ್ಷರು ಪೂರ್ತಿಯಾಂಡು. ಏಪ ಒವ್ವಾಂಡಲ ಉತ್ಸಾಹನ ಆಚರಣೆ ಮಲ್ಪರಂದು ಇತ್ತಂಡ ಏರ್ನ ಉತ್ಸಾಹನ ಆಚರಣೆ ಮಲ್ಪರೋ ಅಕ್ಲೆಗ್ ಹೃದಯ ಮೆಚ್ಚುನ ಬಹುಮಾನನು ಕೊರಡಾಪುನು. ಬ್ರಹ್ಮ ಬಾಬನ ಹೃದಯ ಮೆಚ್ಚುನ ಗಿಫ್ಟ್ ದಾದಾದುಂಡು. ಅವಂತೂ ತೆರಿಯೊಂದರತ್ತೆ. ಈ ವರ್ಷ ಬಾಬಾಗ್ ಎಂಚಿನ ಇಷ್ಟ ಉಂಡೋ ಆ ಮೆಚ್ಚುಗೆದ ಗಿಫ್ಟನ್ನು ಕೊರಡಾಪುನು. ಮಾತೆರ್ಲ ಈ ರೀತಿ ಮಲ್ತು ತೊಜ್ಪವರತ್ತೆ. ಏರು ಸ್ವಯಂಗ್ಲ ಪರಿಶ್ರಮ ಆದ ಅನುಭವ ಮಲ್ಪರ ಅಕ್ಲೆಗ್ ಇಂಚ ಸಹಜವಾದ ಬುಡ್ಪುನು. ಓವು ಸ್ವಯಂ ಸಹ ಅನುಭವ ಮಲ್ಪರು. ಇಂದು ಅಂತೂ ಅದ್ಭುತವಾದುಂಡು ಪಂದು ಸರಿಯೇ ಯಾನ್ ಮಲ್ಪ ಎಂಚಿನ ಮಲ್ಪರು. ಬಾಬನ ಹೃದಯ ಮೆಚ್ಚುನಕ್ಲಾದು ತೊಜ್ಪಲೆ. ಎಂಚೆಂಚಿನ ಹೃದಯ ಮೆಚ್ಚುನ ಆದುಂಡು. ಇಂದು ಅಂತೂ ತೀರಿಯೊಂದರತ್ತೆ. ಬಾಬಗ್ ಎಂಚಿನ ಪ್ರಿಯ ಆದುಂಡು ಗೊತ್ತುಂಡತ್ತೆ. ಎಡ್ಡೆ ವಿಷಯ. ತೂಪ ವಾ ವಾ ಗಿಫ್ಟ್ ಕೊರ್ಪರು. ಡಬಲ್ ವಿದೇಶಿ ತಮ್ಮ ಭಾಗ್ಯನು ಎಡ್ಡೆ ಪ್ರಾಪ್ತಿ ಮಲ್ತೊಂದುಲ್ಲೆರ್. ವೃದ್ಧಿ ಮಲ್ತೊಂದುಲ್ಲೆರತ್ತೆ. ವೃದ್ಧಿ ಮಲ್ಪುನಕ್ಲೆಗ್ ಸುರುಕು ತಪಸ್ಸುದ ಜೊತೆಗ್ ತ್ಯಾಗ ಮಲ್ಪುಡೆ ಆಪುನು. ವೃದ್ಧಿ ಆವೊಂದುಂಡು ಪಂದಿತ್ತಂಡ ಖುಷಿ ಆಪುನು. ಅತ್ತಂಡ ಇಂಚ ತಿರಿಯವರ ಎಂಕ್ಲೆಗ್ ಕಡಿಮೆ ಆದ್ ಬುಡ್ಂಡು. ಎಡ್ಡೆ ವೃದ್ಧಿ ಸರಿಯಾದ ಮಲ್ತೊಂದುಲ್ಲೆರ್. ಈ ರೀತಿ ಯೋಚನೆ ಮಲ್ಪೊಡ್ಚಿ. ಎಂಕ್ಲೆಗ್ ಕಡಿಮೆ ಆದ್ ಬುಡ್ಂಡು ವೃದ್ಧಿ ಆವೊಂದುಂಡು. ಇಡೀ ಮಿಷನರಿ ಸೂಕ್ಷ್ಮತನೊಡ್ದು ನಡತೊಂದುಂಡು. ವರದಾನ. ಸಂಗಮೆಗೊಟ್ಟು ಪ್ರತಿ ಸಮಯ ಪ್ರತಿ ಸಂಕಲ್ಪ ಪ್ರತಿ ಸೆಕೆಂಡ್ನ ಸಮರ್ಥ ಮಲ್ಪುನಂಚಿನ ಜ್ಞಾನ ಸಂಪೂರ್ಣ ಭವ. ಜ್ಞಾನ ಕೇಣುನಿ ಅಂಚನೆ ಪನ್ಪುನೆತ್ತ ಜೊತೆ ಜೊತೆ ಜ್ಞಾನನು ಸ್ವರೂಪೊಡು ಕನ್ಲೆ. ಜ್ಞಾನ ಸ್ವರೂಪರು ಅವ ಅಕುಲಾದುಲ್ಲೆರು. ಏರ್ನ ಪ್ರತಿ ಸಂಕಲ್ಪ ಪಾತೆರ ಅಂಚನೆ ಕರ್ಮ ಸಮರ್ಥವಾದುಂಡು. ಮಾತೆಡ್ದಲ ಮುಖ್ಯ ಪಾತೆರ. ಸಂಕಲ್ಪ ರೂಪಿ ಬೀಜನು ಸಮರ್ಥ ಆದ್ ಮಲ್ಪುನಿ. ಒಂಜಿ ವೇಳೆ ಸಂಕಲ್ಪ ರೂಪಿ ಬೀಜ ಸಮರ್ಥವಾದಿತ್ತುಂಡಲ ಅಪಗ ವಾಣಿ, ಕರ್ಮ, ಸಂಬಂಧ ಸಹಜವಾದೇ ಸಮರ್ಥವಾದ್ ಬುಡ್ಪುನು. ಜ್ಞಾನ ಸ್ವರೂಪ ಪಂಡ ಪ್ರತಿ ಸಮಯ, ಪ್ರತಿ ಸಂಕಲ್ಪ, ಪ್ರತಿ ಸೆಕೆಂಡ್ ಸಮರ್ಥ ಆದುಪ್ಪುನು. ಇಂಚ ಪ್ರಕಾಶತೆ ಇತ್ತುಂಡ ಅಂಧಕಾರ ಉಪ್ಪುಜಿ. ಇಂದುವೇ ರೀತಿ ಸಮರ್ಥತೆ ಇತ್ತಿನಲ್ಪ ವ್ಯರ್ಥೊಪ್ಪೆರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ಸೇವೆಡ್ ಸದಾ ಜಿ ಹಾಜಿರ್ ಮಲ್ಪುಲೆ. ಇಂದುವೇ ಪ್ರೀತಿದ ಸತ್ಯ ಸಾಕ್ಷಿಯಾದುಂಡು. ಅಚ್ಚ ಓಂ ಶಾಂತಿ.